Nakula, what do you see? See awesome sunset. Control people. Instagram. त्याला सकाळ कला वल्लभे नकुले ते फोटोग्राफर आहे ते We are in Goa. You want anything? Solid. नकुल చాలా అడే ఏమల్ల ನಮ್ಮ ನೀರೊಂದಿಗೆ ತಂದು ಜೊತೆ ಮಾರೆ ಬಾಜುಲಪ್ಪ ಮಾರೆ ಜಾಣದಿರ್ತೆ ಇದು ಜಾಣದಿರ್ತೆ ಮಾರೆ Abebe. ಇಲ್ಲ ಇಲ್ಲ Tunturu Animiza. ಏನ ಅದೇ ನಮ್ಮ ಕೂಡ್ಲುಗ ತಾಪಮನು ಫೋಟೋ ಕಾಡಬಿಡಿ ತ್ರಿಬಲ ಸಿಕ್ಕಾರು ಹೋಗ್ತಿ ಹಾಂ ಅದೇ ಒಂದು ನಿಗಲ ಫೋಟೋ ಎತ್ಕಾಡಬಿಡಿ ಹಾಯ್ ದೂರ ಹೋಗ್ತೀನಿ ನಂದು ಇತ್ತೇನೆ ಸಾಕಣ ಮಾರೆ ಒಂಜಿ ನೀರು ಬೋಡನ್ನ ಒಂಜಿ ನೀರು ಕೊಡ್ಲೇ ಇರಲ್ಲ ಕಾಪಾಡಿ ವಾವ್ ಏನು ವ್ಯೂವ್ಯಾ ಒಂದು ಬೀಚ ಒಂದು ಆ ಬೀಚಿ ಅಂತ ಸೀನ್ ಮಾತ್ರ ಜಂಜಿರಿಗೆ ಒಂಚೆ ಅಡಿಗೆ ಹೋಗ್ತೀನಿ ನಮ್ಮ ಒಂಚೆ ಅಡಿಗೆ ಅಡಿಗೆಲ್ಲ ಮೂಲ ಉಂಟಲ್ಲ ಒಂದು ಹಾಫ್ ಮೂನ್ ಅವು ಏನೋ ಉಂಡು ಆ ಹಾಫ್ ಮೂನ್ ದಕ್ಕ ತೋಜಂತ ಒಂಜಿ ಓಮ್ ದಕ್ಕ ತೋಜುಂಡು ಸೂಪರ್ ವ್ಯೂ ಮಾತ್ರ ಸೂಪರ್ ವ್ಯೂ ಲೈವ್ ಬಂದಲ್ಲ ಬಾ ಚಾಟಿ ಹಿಡಿದ್ರೆ ಬರ್ತದೆ ಈಗ ಮುಳ್ಸಿರ ಇತ್ತು ಆಪಜ ಅಡೆ ತಿರ್ತು ಮುಟ್ಟು ಬರ ಅಪ್ಪಣದ ಅಡೆ போய் ಅಲ್ಪ போய் ಸ್ವಲ್ಪ ಅಡೆ போய் ಅಂಚಿ ಬರೋಣ ನಮ್ಮ ಪಿದಾಡ್ ನಾನು ಚೂರು ಲೇಟ್ ಆಡು ನನಗೆ ಕೂಡ ಹೆಣ್ಣು ಮುಟ್ಟ ಪೋರಂಡು ಸನ್ಸೆಟ್ ಅವ ಬತ್ತು ನಂಚೆ ಅದು ಪಿರ ಬರ್ರೆ ಗಂಟೆ ಗೊತ್ತಾ ಒಂದು ಏತ ಮಾಡದು ಪೋಯ್ ರಾದಿ ಸ್ವಲ್ಪ ಗೊತ್ತ ಒಂದು ರಡ್ಡದ ಅದಿಡು ನಂಚು ಕತ್ತಲೆ ಒಂದು ಯಾಕಂದ್ರೆ ಹಿಂದೆ ಗತಿ ಒಂಚೂರು ಅಂಚು ಪೋಪಿನ್ ಅವರ ಕರೆಕ್ಟ್ ಪಂಡ ಹಂಚೆ ಅಮ್ಮರ್ಗೆ ಬಿಡ್ತಿ ಮರ್ಲಿಕ್ಕೆ ಹಬ್ಬ ಮರಕ್ಕೆ ಪೋಯ್ ಲೇಟ್ ಆಣ ಮಾರೆ ಜಾಗ ಮಾರೆ ನಕ್ಲು ಇಂಜು ನೀರ್ದ ಬಾಟ್ಲಿ ಬುಡ್ದು ಬರ್ತದ ಮಾರೆ ನಕ್ಲು ಬಲ್ತಂದಿಲ್ಲ ಮಾರೆ ಫೈನಲ್ ಬೀಚ್ ಸೌಂಡ್ಗೆ ಏನೊಂದುಂಡು ಬೀಚ್ ಬತ್ತನು ರಸನ ಇಂಜ ಪೀರಪ್ಪನ ರಿಕ್ಷಡೆ ಪೋಯ ಅಂದತ ಟ್ರೆಕ್ಕಿಂಗ್ ಗಾಡಿ ಪಿಕಪ್ ಇಜ್ಜಿ
ಇತ್ತು ಬಂಗಬಡ್ದು ಹತ್ತಿನಕ್ಕೆ ವ್ಯೂ ಮಾತ್ರ ಸಾರ್ಥಕ ಸೂಪರ್ ವ್ಯೂ. ಏ ಖರ್ಜೂರ ಆಪಣ್ಣ ನೆಟ್ ಖರ್ಜೂರ ಆಪಂಡಿಯಾ ಅದ ರಡ್ಡು ಜನಗೆಲ್ಲ ದುಂಪು ಹೋಗ್ತೀರಿ ಕೂಪಾಡೊಂದಲ್ಲಿ ಮೈಲೇಜ್ ಗುರೊಂದು ಗಾಡಿ. ಓಲಿರ್ ಮಾರೆ ಬಗಲು ಇನ್ನು ದುಬೈ ಬತ್ತಿನಕ ಖರ್ಜೂರ ಬರೋಣ ಮಾರೆ ಗೊತ್ತು ಖರ್ಜೂರ ನಗಲ ಗೊತ್ತು ನಗಲ ದುಬೈ ಇಡುತ್ತೆ ಅದು ಅಣ್ಣ ಒಂಜಿ ನೀರುಂಡದಲ್ಲಿ ಅಲ್ಪ ಬಸ್ ಉಂಡಲ್ಪಾ ಕೂಡ ಇರ ಪಾಡು ಅಮೂಲ ಯಾರ ಪಾಡ್ದು ತಾದಿ ಬಿಡು ಅಮೂಲ ತಾದಿ ಉಂಡದ ಹಿಂಚಿ ಬಾವ್ರ ಎಡ್ಡೆ ಯಾರೋ ಪಾಡ್ದು ಎಡ್ಡೆ ಹೆಲ್ಪ್ ಮಲ್ದಿರ ಹೇಗಲಿಕ್ಕೆ ದೇವರ ಎಡ್ಡೆ ಪಾಡು ಲವ್ ಸಿಂಬಲ್ ಪಾಡ್ದಿರ ಇಜ್ಜದ ರನ್ನಿಂಗ್ ಒಂದು ಸಿಗ್ನಲ್ ಕೊಡಾಗಲೇ ಫೈನಲ್ ಒಂಜಿ ರೀಚ್ ಆಯ ಓ ಬೀಚ್ ಗೊತ್ತಜ್ಜಿ ಹಾಫ್ ಮೂನ್ ಬೀಚ್ ಅಂದ್ ಓಮ್ ಬೀಚ್ ಅಂಚಿ ಎಂಗ್ಲೈತೆ ಬತ್ತಿನ ಓಮ್ ಬೀಚ್ ಇಡ್ದು ಹಾಂ ನೀರು ಇಜ್ಜ ನಗಲಕ್ಕೆ ಏನಂದಿಲ್ಲ ನೀರು ಇಜ್ಜಿ ಎಲ್ಲ ಬರೋದಿಲ್ಲ ನೀರು ಒಂದು ಬೀಚಿಯಾ ಹಾಫ್ ಮೂನ್ ಬೀಚ್ ಹಾಫ್ ಮೂನ್ ಉನ್ನೆಟ್ಲ ಬುಡ್ಪೇರದ ನೆಟ್ಲ ಬುಡ್ಪೇರು ಆಪೆಲ್ ಅಡೆಮುಟ ಒಂಜ ರಿಕ್ಷಾ ಬೈ ಜನಟೆ ಬೈ ಓಮ್ ಬೀಚ್ ಟು ಮೂನ್ ಬೀಚ್ ಟ್ರೆಕ್ಕಿಂಗ್ ಆಂಡ್ ಸಾಕಾದನೆ ವೈಟ್ ಬೋಪಿಂಗ್ ಗೊತ್ತಜ್ಜಿ ರಡ್ಡು ಜನ ನಡ್ತೊಂದು ಬೋಪಿಂಗ್ ಬರೋದಿಲ್ಲ ರಡ್ಡು ಜನ ರಿಕ್ಷಾ ಬೋಪಿಂಗ್ ಬರೋದಿಲ್ಲ ಆಪ್ಷನ್ ಒಂಜುಂಡು ಇರೋಡು ತೋಲಿ ಬೋಟ್ ಬುಡ್ಪೇರು ಬಟ್ ಬ್ಯಾಗೇಜ್ ಎಂಚ ಗೊತ್ತಜ್ಜಿ ತೂಕ ಪಜ್ಜಿಗು ವಾಟರ್ ಚಾಯಿ ಪಾನಿ ಬರ್ದವರ್ಪ ತಿಕ್ಕಗ ಹಾಫ್ ಮೂನ್ ಬೀಚ್ ನೀರ್ಲಜ್ಜಿ ಒಂದು ಕೆಫೆ ಒಂಜಿಪ್ಪುನ ಅವಲ ಬಂದುಂಡು ಬೇಗತ್ತೆ ಹೋತು ಗೋಕರ್ಣ ಮತ್ತು ಜನ ಬಾರಿ ಕಮ್ಮಿ ಉಂಡು ಮೂಲು ಒಂದು ವ್ಯೂ ಎಡ್ ಉಂಡು ಟ್ರೆಕ್ ಮಾಡ್ತಿನ ದಾಲ ಆತು ಯೂಸ್ ಆಜಿ ಸಾಕಾಯ್ನು ಮಾತ್ರ ದಾಲ ದಾಲ ತೋಜೊಂದು ಅಂಚಿಡು ಒಂಜಿ ಏನೋ ತೋಜೊಂದು ನಾನು ಅಂಚಿ ಟ್ರೆಕ್ ಮಾಡ್ಪರಿದ್ದಿ ಹಾಂ ಸೀದಾ ವಾಪಸ್ ಹೋಗ್ತೀನಿ ಹೆಂಗಲ್ಲ ನಿತಿನ್ ನೀರು ಕಾಸಾರೆ ಪೋತೆ ತೂಕ ನೀರು ಸಿಕ್ಕೊಂಡು ಕೆಫೆ ಬಂದುಂಡು ಹಾಂ ಎಲ್ಲ ಬಸ ಹಾಪಿ ಇವಳು ಫ್ರಿಜ್ ಓಪನ್ ಮಾಡ್ತೀವಿ ಬಸತ್ತೆ ನಾನು ಮತ್ತೆ ಫೈನಲಿ ನೀರು ಸಿಕ್ಕೊಂಡು ಅಲ್ಲ ದರ್ತ ಅಂಡಲ್ ಬಸ ಅವಳು ಇತ್ತು ನನಗೆ ಎದ್ದುರಲ್ಲ ಬೋಲಿ ಇತ್ತ ರಿಫಿಲ್ ಅಂಡ ಕೂಡ ವಾಪಸ್ ಟ್ರೆಕ್ ಮಲ್ಪಲಿ ತೂಕ ಟ್ರೆಕ್ ಮಲ್ಪನ ಟ್ರೆಕ್ ಮಲ್ಬೇಕು ವಾಪಸ್ ದರ್ಶನ ಅವಲಿ ಮಾರೆ ಫುಲ್ ಟ್ರೆಕ್ ಮಲ್ತೆ ನಮ್ಮ ಟೆಂಟ್ ಓಪನ್ ಮಲ್ದಲ್ಲಿ ಅಂದದ ಇದು ಬರ್ತು ರೋಮಂಜಿ ಮಲ್ದಲ್ಲಿ ಟೆಂಟ್ ಉಪ್ಪಣದ ಕಾಣೆಲ್ಲ ಮಲ್ಬೇಕರಪ್ಪ ಎಡ್ಡ ಬುಲ್ಪುಲ್ ಎಡ್ಡೆ ಉಪ್ಪುಂಡು ಟೆಂಟ್ ಬರ ಮಾಡ್ಲಿಕ್ಕೆ ಹತ್ತುಗ ಕಾಂಡೆ ಅಣ್ಣ ನೀರು ಬರ ಪಾರ್ಯ ವಾಪಸ್ ಟ್ರೆಕ್ ಮಲ್ತೆ ಓಪನ್ ಡಿಸೈಡ್ ಮಲ್ದ 30 ಮಿನಿಟ್ಸ್ ಉಂಡು ಟ್ರೆಕ್ ಮಲ್ಪರೆ ವಾಪಸ್ ಟ್ರೆಕ್ ಮಲ್ಪ ನನ್ನ ಒಂಜಿ ಬೀಚ್ ತೂವರೆ ವರಿದುಂಡು ಪ್ಯಾರಡೈಸ್ ಬೀಚ್ ಅವೆಲ್ಲ ಕಾಂಡೆ ಆನ್ ದ ವೇ ಹೋಗುಂಡು ಕೂಡಿ ಹಾಂ ಕೂಡ್ಲೆ ಹಾಂ ಕೂಡ್ಲೆ ಬೀಚ್ಲು ಅವು ಎಲ್ಲ ಆನ್ ದ ವೇ ಪೋನಾಗ ರಿಟರ್ನ್ ಪೋನಾಗ ತೂಲ್ಬೋಪ ಜಾರು ಉಂಡು ಅಮಸರ ಮಲ್ಪರೆ ಅಲ್ಲಿ ಹೌಸ್ ಜೋಶ್ ಉಂಟ್ಲೆ ಮಾರೇನ ಬಿಡ್ದು ಬರ್ತಿ
ಇದು ಸನ್ಸೆಟ್ ಆದಾಂಡು ನೆಕ್ಸ್ಟ್ ಎಂಕ್ಲು ಫೈರ್ ಕ್ಯಾಂಪ್ ಮಲ್ಪಡೋದಿಲ್ಲ ಟೆಂಟ್ ಪಾಡ್ದು ನೈಟ್ಗೆ ರೂಮ್ ಉಂಡು ಬಟ್ ಫೈರ್ ಪಾಡ್ ತಂದೂರಿ ಮಲ್ಪಡೋದಿಲ್ಲ ಇತ್ತ ತೂವಡು ಎಂಚ ಆಪಣಂದು ಫುಲ್ ಸಾಕಾಂಡು ಟ್ರೆಕ್ ಮಲ್ತದೆ ಇತ್ತು ರೀಚ್ ಆದ ಫೈರ್ ಪಾಡ್ಗ ತಂದೂರಿ ಪೂರ ಮಸಾಲ ಪೂರ ಪಾಡ್ದಾತಂಡು ರೆಡಿ ಮಲ್ದೀತ ನೆಕ್ಸ್ಟ್ ಫೈರ್ ಪಾಟ ಬಿಟ್ಟು ಬೇರೆ ಗೊತ್ತುಜಿ ಟೆಂಟ್ ಒಂಜಿ ಹೊಸ ತುಂಡು ಹೊಸ ನಿಂತೀರ ಅವು ಇದೊಂದು ಓಪನ್ ಎಲ್ಲ ಮಲ್ದಿಜಿ ಓ ತೂಕ ಓಪನ್ ಮಲ್ತದೆ ಎಂಚ ಆಪಣ ಇಜ್ಜ ಅಂದು ನಕ್ಕುಲೆ ಐಟೆ ಜಪ್ಪು ಎಂದುಂದ್ಲೆ ನೈಟ್ಗೆ ಎಂಕಲು 3 ಜನ ರೂಮ್ ಜೊತ್ತೊಂದಿಲ್ಲ ಈ ಟೆಂಟ್ ಜಪ್ಪು ಹೇಗೆ ಗೊತ್ತಜ್ಜಿ ತೂಕ ಏನಾಪಣಂದು ವ್ಯೂ ಮಾತ್ರ ಸೂಪರ್ ಉಂಡು ಬ್ಯಾಕ್ ಅಲ್ಲೇ ಅಲ್ಪ ಸಿಕ್ಕುವ ಬಾಯ್ ಬಾಯ್ ಗಂಟೆ ಎಕ್ಸಾಕ್ಟ್ 7 ಇತ್ತೆ ಎಂಕಲು ಟ್ರೆಕ್ 30 ಮಿನಿಟ್ಸ್ ಮುಗಿಪಾಯ ಒಂದು ಆ್ಯಕ್ಚುಲಿ 30 ಮಿನಿಟ್ಸ್ ಬರ್ರೆ 30 ಮಿನಿಟ್ಸ್ ಬೋಡು ಎಂಕಲು ಸ್ಪೀಡ್ ಪೋಯ 30 ಮಿನಿಟ್ಸ್ ಮುಗಿಪದು ಇತ್ತು 7ಗೆ ಕೂಡ ವಾಪಸ್ ರೀಚ್ ಆಯ ಹೋಮ್ ಬೀಚಿಗೆ ಟೆಂಟ್ ಬಿಡ್ಪಾರುಂಡು ನಾನು ಅಕ್ಕಿಲ್ ತುಂಬ ಬಲ್ತಿರ್ದೆ ಟೆಂಟ್ ಬಸಾರೆ ತೂಡಿ ನಾನು ಎಂಕಲ ಐಟ್ ಪೋಯಿನಿ ಟ್ರೆಕ್ಕಿಂಗ್ ಐಟ್ ಪೋದು ಮೂಲಿತ್ತ ವಾಪಸ್ ಬಂದಿಲ್ಲ ಟ್ರೆಕ್ಕಿಂಗ್ ನಮ್ಮ ಬೇಗ ಬೋತಾಡದ ಚೂರು ಲೇಟ್ ಅನ್ಪಿದಾಡ್ನ ಚೂರು ರೆಸ್ಟ್ ಮಲ್ತ ಮಧ್ಯಾಹ್ನ ಕೋರಿ ಕಂಡ್ರೆ ಬರ ಪೋದು ಅವು ಮ್ಯಾಪ್ ಡಸ್ರ ನಲ್ಲಲ್ಲಿ ಕೊಡಿ ತಿರುಗದು ವೇಸ್ಟ್ ಅಣ್ಣ ಅಲ್ಪ ಟೈಮ್ ಪೂರ ಜನ ಕೆಫೆಟ್ ಅಗಲ ಟೆಂಟ್ ಬೋಪೆರ ಎಲ್ಲ ಇತ್ತಾರ ಎಲ್ಲ ಸಂಡೇ ಇತ್ತಾರ ಕೆಲವು ಪ್ಲ್ಯಾನ್ ಉಂಡು ಎಲ್ಲೇ ಕೆಲವು ಪ್ಲೇಸಸ್ ಬರಂಡು ತೂಡು ಏನು ಚಾಪಣ ಬೇಗ ಲಕ್ತನ ಡೌಟು 7 ಗಂಟೆ ಲಕ್ಕದ ಬಿದ್ದಾಡು ನಕ್ಕಲ ಕ್ಯಾಮರಾ ಕಾಣೆ ಇಂಚ ಕ್ಯಾಮರಾ ಬಿಟ್ಟದ್ದು ಇತ್ತೇನೆ ಬಿಟ್ಟಿನಿ ವೀಡಿಯೋ ಅಡ್ಡೆ ಮಲ್ದೆ ಮಾರೆ ಮುಲ್ಪ ಎಂಗಲ ಪ್ಲಾನ್ ಉಂಡು ಕಿಂಜ ಚೇಂಜಸ್ ಆಂಡು ಮುಲ್ಪ ಟೆಂಟ್ ಪಾಡ್ ಬುಡ್ಪುಜಿ ಪಣೊಂದುಲ್ಲೆರ್ ಫೈನ್ ಪಾಡ್ವೆರ್ ಟೆಂಟ್ ಪಾಡ್ಲ ಬೀಚ್ಡ್ ಫೈರ್ ಕ್ಯಾಂಪ್ಲ ಮಲ್ಪರೆ ಪಣೊಂದುಲ್ಲೆರ್ ಎಂಗಲ ನಕ್ಕುಲಿ ಚೆಕ್ ಮಲ್ಪರೆ ಪೋತೆ ಎಂಗಲ ಮಲ್ಪರೆ ಪಣಂದು ತೂಕ ಏನ ಮಲ್ಪರೆ ಪಣಂದು ಪ್ಲಾನ್ ಇತ್ತು ಮಸ್ತ್ ಬೇಜಾರಾಂಡು ಅವರ ಫ್ಲಾಪ್ ಆಂಡು ಎಂಗೆಲ್ಲ ಒಂದು ಸಬ್ಸ್ಕ್ರೈಬರ್ ಎಂಗಳಿಗೆ ಒಂದು ಗಿಫ್ಟ್ ಬೇಯಿತ್ತು ನಾನು ಅನ್ಬಾಕ್ಸ್ ಮಾಡ್ತೆ ಎಂಗಳಿಗೆ ಇನ್ನು ತೋಪರ್ ಇರ್ತಾನೆ ಎಂಗೆಲ್ಲ ಪ್ಲಾನ್ ಒಂಚೂರು ಫ್ಲಾಪ್ ಆಂಡು ಬಂಡ ಮುಲ್ಪ ಪೊಲೀಸ್ನಾಗ ಒಂಚೂರು ಪ್ರಾಬ್ಲಮ್ ಉಂಟು ಫೈರ್ ಕ್ಯಾಂಪ್ ಆಡ್ರೇಜ್ ಅಂಚ ಪೂರ ಇತ್ತಾನೆ ಇತ್ತೆ ಒಂಜಿ ರಿಕ್ವೆಸ್ಟ್ ಮಲ್ತದ ಒಂಜಿ ಪರ್ಮಿಷನ್ ಕೇಂದ್ ಇತ್ತೆ ಬತ್ತ ಇತ್ತೆ ಪಾಡೊಂದಿಲ್ಲ ಒಂತ ಖುಷಿ ಅನ್ಬಾಕ್ಸ್ ಮೂಲ್ ಮಲ್ತೊಂದಿಲ್ಲ ಪಾಡ್ದು ನಿಂಗೆಲ್ಲ ತೋಪವ ಅನ್ಬಾಕ್ಸ್ ನಮ್ಮ ನೆಟ್ ಒಂಜಿ 4% ಮ್ಯಾಕ್ಸಿಮಮ್ 4% ನೆಟ್ ಒಂದು ಟೆಂಟ್ ಸ್ಟೇ ಬಟ್ 2 ಜನಕ್ಕೆ ಆರಾಮ್ಸೆ ಎಲ್ಲ ಪ್ರಾಬ್ಲಮ್ ಇಜ್ಜಿ ತೊಂಬು ಏನು ಸತ್ಯ ಮಾಡೋಣ ನಿಂಚ ಪಾಡ್ನಂದು ಎರೆಗಳು ಗೊತ್ತಿಜ್ಜಿ ಪಾಡೊಂದಿಲ್ಲ ದೇ ಬಂಡ ಹಿಂಗೆ ಪ್ಲಾನ್ ಮಾಡಿದ ಲೆಕ್ಕ ಫೋನ್ ಮಾಡೋದಿಲ್ಲ ಅಲ್ಪ ದಿಕ್ಕ ಬಾಡಿ ಬಕ್ಕ ದಿಕ್ಕ ಹೆಂಗ್ ಡೌಟ್ ಮೋಸ್ಟ್ಲಿ ಬೀಚ್ಡ್ ಟೆಂಟ್ ಪಾಡ್ರೆ ಉಂಡು ಬಟ್ ಮಗಲು ರೆಸ್ಟೋರೆಂಟ್ಗಳು ಪಿದಾಡು ಆರ್ಡರ್ ಮಲ್ಪುಜಾರ ಸ್ವಲ್ಪ ಆರ್ಡರ್ ಮಲ್ಪುಜಾರ ಬಂದು ಮೋಸ್ಟ್ಲಿ ಪನೊಂದಿಲ್ಲ ರೆಂಕ್ಲ ಅಲ್ಪ ಆರ್ಡರ್ ಮಲ್ತ ಫುಡ್ ಪೂರ ಸೊ ಇತ್ತೆ ಪಾಡಲ್ಲಿ ಬಂಡ್ಯಾರೆ ವಿಡಿಯೋ ತೂತನಾ ಯೂಟ್ಯೂಬ್ಲು ಅವು ತಿರ್ತು ಮುಟ್ಟ ಪೋದು ಬೊಕ್ಕ ಬೆಂಡ್ ಮಲ್ ಬರಪ್ಪ ಒಂದು ಅದದು ಇವು ಬೆಂಡ್ ಅದು ನೆಲ ಮುಟ್ಟ ಪೋಡು ನೆಟ್ ಒಂದು ಕೋಲ್ ಪಾಡು ನಮ್ಮನೆ ಆಯ್ತಾ ಒಂದು ಅಡಿ ಕಿಂಚ ಪಾಡ್ಬಿಟ್ರಿ ಗುಂಡ ನೀತಿ ಚೂರು ಗಂಟು ಗಟ್ಟಿ ಗಂಟು ಮಾಡ್ಬಿಡುತ್ತಾ ಕೊಡ್ಚಾ ನೆಕ್ಕೊಡ್ರಿ ನೀವೇ ಬೇಕು ಟೆಂಟ್ ರೆಡಿ ಆಂಡ್ ಜಿಂಗಲಿಗೆ ಆಗಿದೆ ಉದ್ಘಾಟನೆ ವಲ್ದಿ ಮಣ್ಣು ವಸಂ ಪೋತಿ ಅದು ನೆಟ್ 2 ಜನ ಜಪರ 4 ಜನ ಕುಲ್ಲರ ಆಪಿನ ಅವು ಐಟ್ಲ ಬಂತಿರ ಕಮೆಂಟ್ ಇಡ್ಲ ದೂತೇನ್ 2 ಜನ ಜಪರ ಆಪಿನ ಕರೆತಿನ್ ಒಂದು ಬರ್ಪುಂಡು
ಸೈಡ್ ಉಪ್ಪು ತಿಕ್ಕರ್ ಉಪ್ಪು ನಿಕ್ ಅವು ಸಿಕ್ಕಂಡ ಕುಲ್ಲು ಉಂಟು ಲಾಕ್ ತಿಕ್ಕದಿಂಚು ಸಮ ಗುಲ್ಲು ನಮ್ಮ ಈ ಲಾಕ್ ಸಿಕ್ಕ ಒಂದನೇ ಓದಾಡೋಗ್ತೀನಂತ ಅವು ಆರ್ಡರ್ ಬಂದಿತ್ತು ಅಂಚ ಟೆಂಟ್ ಲಾಯ್ಕೊಂಡು ಕ್ಯಾಂಪಿಂಗ್ ಮಲ್ಪನಾಗಲೇ ಬೆಸ್ಟ್ ಉಂಟು. ಅದು ನೆಕ್ಕೆಂಚ ದೀಪಿನಿ ತುಂಬ ಅತ್ತ ಮೂಲ ಸೈಡ್ ಮಲ್ಪಲೆ ಬಂಡತ ಪೂರ ಅಂಜು ಇಂದಾಪಿನಕ್ ಅವು ಬಿಡ್ಚಿ ಅವು ಕೂಡ ಕೆಫೆ ಆತ ಅಂಚು ಅಪ್ಪಳ್ಳತ ಅತ್ತ ಅವಲು ಇತ್ತೀನಿ ಕಲ್ಲು ಟೂ ಮಲ್ಪರೆ ಕಲ್ಲು ಪೂರ ಸಿಕ್ಕಂಡು ರೆಂಜ್ ಮಲ್ದ ಒಂತೆ ಕೊಡ್ತು ಪರ್ಮಿಷನ್ ಕೊಡ್ತೀರಿ ಮೂಲು ಏನು ಬೇ ಇಂಕಲು ಒಂದು ಇಲ್ಲಡ ಪೂರ ತಿಪ್ಪಿ ಪದಂಬ ಇದ್ದ ಇಂಕಲ ಪ್ಲಾನ್ ನೀನು ಯಾವ ಬದಿರ ಮಾತ್ರ ಫ್ಲಾಪ್ ಆಯ್ತು ತಿಪ್ಪಿ ಚಾರ್ಕೋಲ್ ಪೂರ ಪತ್ತಂಬ ಇದ್ದ ಸೈಡ್ ಉಂಟು ತೀರ್ಥ ಅಥವಾ ಏನು ಫ್ಲಾಶ್ ಲೈಟ್ ಆನ್ ಓಪನ ಒಂದು ಬಂದ ಕೂಡ ಒಂದು ಮಾಲ್ತು ವೀಡಿಯೋ ಓಪನಂಗೆ ಅವು ಬಂದ ಅವೆಲ್ಲ ಓಪನ್ ನೀವು ಉಲ್ಲೇಖ ಮಾಡ್ತೀನಿ ಅದು ಪೆಟ್ರೋಲ್ ಗಂದಲಿದ್ದ ಮಾರೆ ಪೆಟ್ರೋಲ್ ಕಮ್ಮಿನೇ ಇರ್ಪು ನಾನು ಪೆಟ್ರೋಲ್ ಚಿಕನ್ ಕಮ್ಮಿನೇ ಸಾರಿ ಸಾರಿ ತಪ್ಪಣ್ಣ ರಟ್ಟಿ ಕನ್ಪೀರ್ ರಟ್ಕಂದ ನೀ ಕಟ್ಟಿನಕ್ಕೆ ಐಕೆ ಡೈರೆಕ್ಟ್ ಪುತ್ತುಂಡು ಮುಂದೆ ಗೊತ್ತು ಡೈರೆಕ್ಟ್ ಪುತ್ತುಂಡಿ ಚಾರ್ಕೋಲು ಚಾರ್ಕೋಲ್ ಸ್ಮೆಲ್ ಬರ್ತದೆ ಓಲ ಚಾರ್ಕೋಲ್ ಪುಸ್ತುಂಡು ಚಾರ್ಕೋಲ್ ಒಂದೇ ಒಂದು ಬರ್ತುಂಟು ಚಾರ್ಕೋಲ್ ಪೂರ ಬರ್ತವೆ ಅಯ್ಯೋ ಉದಾಹರಣೆ ಪುತ್ತಂ ಬರ್ಪುಂಡಿಯ ನನಗೆ ಪುಗೆ ಬರ್ಪುಂಡಿಯ ಕೊಟ್ರಾಚಿ ನಿನ್ನ ತುಪ್ಪುಡ ಅಂದ್ ಪುಗೆ ಬರ್ತೀನಿ ತುಪ್ಪದಲ್ಲಿ ಈಗ ಹೊಗೆ ಬಂದ್ರೆ ಅವರೀಗ ಬೈತಾರ ಅಂತ ಮಾರೆ ಉಮಿಲ್ ಸಾಹಿಬ್ ಆಗಲ್ಲ ಉಮಿಲ್ ಸಾಹಿಬ್ ಅಂಚತ್ತೀಯ ನಾವು ತಟ್ಟೆ ರೆಡಿ ಮಾಡ್ತೀವಿ ತುಪ್ಪುಡದ ಪುಗೆ ಇರ್ತೀನಿ ತುಪ್ಪು ಪುಗೆ ಜಾಸ್ತಿ ನಾಕುಲ ಅರಮನಿಗೆಲ್ಲ ಬಗು ಇಟ್ಟು ತುಪ್ಪುಡೆ ಪುಗೆ ತುಪ್ಪ ಹಾಕಿ ತಿರ್ತೀವರಲ್ಲಿ ಸೈಡ್ ಬರ್ತೀವಿ ನಿಂಗೆ ಪಯ್ಯಲ್ಲಿ ಒಂದು ನಮ್ಮ ಸಬ್ಸ್ಕ್ರೈಬರ್ ಸೆಬಸ್ಟಿನ್ ಅಂಚನ್ ಆರು ಕೊಡ್ತೀನ ಪೂರಗಲ್ಲ ಪುದರ್ ಮೆನ್ಷನ್ ಮಲ್ಪುಡು ಇಂಚನೆ ಕೊರೊಂದು ಉಪ್ಪು ನಿಗಲ್ಲ ಮಲ್ಲ ಮಲ್ಲ ಬೋರ್ಡ್ ಮಲ್ಪು ಅತಿ ಒಂದು ಬುರು ಬತ್ತಡು ಅತಿ ಅಂತ ತೆಪ್ಪಿ ಬತ್ತರು ಅದ ಪಾಡ್ದಿಕ ಪಾಡ್ದಿಕ ಅದಾನ ಸರಿ ಅಪ್ಪನದು ಒಂದು ಬುರು ಬತ್ತಲ್ಲಿ ಕಾರ್ಪುರ ಖುಷಿಯಾಣ ಒಂದು ಕಿಂಜ ಪೀಸ್ ಅಣ್ಣ ಭಾರಿ ಖುಷಿಯಾಣ ಅಥವಾ ಕಮಿಷನ್ ಸಿಕ್ಕಿನ ಭಾರಿ ಖುಷಿಯಾಣದ ಒಂದು ಖುಷಿ ಗಾಲಿ ಬರ್ದೆ ಸಾಕು ಅಪ್ಪನೇ ತಿನ್ರೆ ಅಪ್ಪನ ಅಲ್ಲ ಬತ್ತನದ ವಿಡಿಯೋ ಅಂಚು ಬಾರಿ ಬಾಸ್ ಯಾಡ್ತೇವ ನಾನು ಚಾರ್ಕೋಲು ಒಂದು ತಿಪ್ಪಿ ಇಲ್ಲದ ಬಸ ಇದ್ದೀನಿ ಇಕ್ಲು ಅರ್ಸನ್ನ ಇಲ್ಲ ಲಕ್ಕ ಕಾಣೆ ಬನ್ನಾಗ ಒಂಜಿ 5 ಗಂಟೆಗೆ ಅರ್ಸನ್ನ ಇಲ್ಲಬಹುದು ಲಕ್ಕ ದಿನ ತೆಪ್ಪಿ ಎಂದು ಯಾರು ಬಂತಾರೆ ಗೋಡೆ ಕೊನಾರೆ ಬಂತಾರೆ ಎಂಕಲ್ 20 ದಿನಕ್ಕೆ ಲಕ್ಕ ಇನಿ ದಾಲ ಎಂಕಲೆ ನಿದ್ರೆ ಲಕ್ಕ ಹೊಡ್ದ ಐಕೆ ನಾನು ಲಕ್ಕ ದಿನಕ್ಕೆ ದಾಲ ಬಂದ್ರೆ ಇಲ್ಜಿ 20 ಎಂದು ತೆಪ್ಪಿ ಕೊಡ್ತೀರಿ ಅರ್ನ ಬುದರ್ಲ ಪಂತನೆ ಅರ್ನ ಬುದರ್ಗೆ ಮಲ್ಲ ಮಲ್ತ ಪಾಡು ಎಂಕಲ್ ಪತ್ತಗ ಒಂದು ತೆಕ್ಕಡವು ಚಿಪ್ಪಿ ಬಸದು ಒಂದು ತೆಕ್ಕೊಂಡು ಅಣ್ಣ ಚಪಾತಿ ಇಂದ ಕಾವಲಿ ಫಸ್ಟ್ ಕಾವಲಿ ಟೂ ಬರ್ಬಿ ಎಣ್ಣೆ ಎಂತನದ ಎಣ್ಣೆ ಅಯ್ಯೋ ಹಾಗೆ ಒಂಚೂರು ಅಂಚು ಮುಟ್ಟ ಹೊಡುತ್ತ ಒಂದು ಮುಟ್ಟ ಮಲ್ಪರೆ ಮೇಡ ನೀವುಲೇ ಉಂಟು ಚಪಾತಿ ಕೂರು ನಾನ್ ಸ್ಟಿಕ್ ಅದ ಚಪಾತಿಲ ಕರೆಂಟ್ ಒಂದಲ್ಲ ಚಪಾತಿಲ ರೆಡಿ ಮಾಡಿ ಚಪಾತಿ ಬಸ ಇದು ಅಯ್ಯೋ ಒಂಜಿ ಬಾಡ್ರಿ ಅಂತೀನಿ ಒಂಜಿ ಬಾಡ್ ನೀ ಕರ್ಮನ ದಾನಿ ಬೈತಿ
ಗೋಕರ್ಣಡು ಮತ್ತು ಚಪಾತಿಕಾಯ ಒಂದಿಲ್ಲ ಒಂದೊಂದು ಎಕ್ಸ್ಪೀರಿಯನ್ಸ್ ಮರೆಯಲಾಗದ ನೆನಪು. ಆತು ನಿನ್ನ ನಂಬುದೇ ಕಂದಿನದ ಈಗಿನ ಏರ್ ಕಂದಿರ ಅದೇ ನಿನ್ನ ನಂಬುದೇ ಹೆಂಗಿಲ್ಲ ನಮ್ಮದು ಮಾತ್ರ ಗೋ ಬೋತ ಕಾವಲಿ ವಿತ್ತದ ಇರ್ತದೆ ತಿರ್ಗ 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 ತೂಕ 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 ಒಂಜಂತ ವೇಸ್ಟ್ ಆದ್ರದು ಲಾಸ್ಟ್ ತಿರ್ಗ ತಿರ್ಗಾನ ಬಂದ ಮಾತ್ರ ವಿಡಿಯೋ ಬಂದ ಮಗ ಬಜಿ ಓ ದಿಕ್ಕು ಉನ್ನಾವ್ ಲಕ್ಲಿ ಪೈನ್ ಕಟ್ಲಿ ಯಾರದು తప్పి పోయావు లేదు లేదు ಇಲ್ಲ ಹರೀಶನ್ ಹೊಸೊಂದು ರೆಡಿ ಇರ್ಲಿ ಎತ್ತ ಕಾಯ ಕೆಲ ನಕುಲು ಎತ್ತಿನ ಒಂಜಿ ದೇವರೆತ್ತಲಕ್ಕ ಬಡವರ ಬಂದು ಮಟನ್ ಬೆಯ್ಯರ್ ಮಾಡ ದಾನೆ ಚಪಾತಿ ಅರ್ಧ ಬೇಯ್ದಿನಿ ಇಟ್ಟಾತೀನಿ ಗೋಕರ್ಣದ ಸ್ಪೆಷಲ್ ಯಾ ಪರೋಡ ಕೈಟ್ ಕಾಯ ಅದೇ ಬೆಚ್ಚುಡು ಮಾರೆ ಕೇರಳದಾಗಲೇ ಎಲ್ಲ ತಿರ್ಗವನು ಅವು ಬೂತಲೆ ಮಾಡ್ಗ ಮಿತ್ತು ಮಿತ್ತು ಬೋಡು ಅತ್ಯ ಅವ್ ಕೈ ತಿರ್ಕೊಂಡು ಒಂದು ಮಕ್ಕ ಮಾಡ್ಬಿಡ್ತಿ ಬಂದೆ ನೋಡ ಹಂಗಿ ಅವಂತೆ ಕಲೆ ಮಂಜಿ ರಡ್ಡು ಮೂಗಿನ ಮಾರ ಬಿಡು ಅವ ಆಡು ಮುಗಿದ ಬೂತಲೆ ಬಿಡು ಬೂತಲೆ ಬಿಡು ಹಾಕೊಡ್ಚಿ ಹಾಕೊಡ್ಚಿ ನಾಯಿಗಪ್ಪಡಿ ಒಂದು ಹಿತಿ ಒಂದು ಉಲೆ ಬೋಡು ನಾನು ತೂಕ ಒಂದು ರಸನ ಉಲೆ ಬೋಡು ಕಾವಲಿ ಬೆಚ್ಚುಂಡು ಗಾರ್ದಿ ಹೊಟ್ಟು ಸೈಡ್ ಇತ್ತ ಮನ್ನದಾಗುಡ ಈಗ ತುಪ್ಪ ಸಲ ಬ್ಯಾಗ್ ಉಡುಪು ಅಲ್ಪರಿಪ್ಪು ಎಂಗಲ ಸ್ಪೆಷಲ್ ಗೆಸ್ಟ್ಲಲ್ಲಿರು ಮೂಲು ಕಾತನಲ್ಲಿರು ಒಂದು ಕಬಾಬ್ದ ಬಡಿಯ ತಿಕ್ಕದ ಬಡಿ ಮಾರಿ ನಿಗಲ ಮಲ್ದೆ ಮಾರಿ ನಿಗಲಿ ಚಿಕ್ಕದ ಬಡಿ ಒಂದು ಅವು ಕಲರ್ ರೈಜಿ ಮಾರೆ ಒಂದು ಕಲರ್ ಕಮ್ಮಿ ಎಂದೇನೋ ಗೊತ್ತುಂಟ ಪೌಡರ್ ಕಮ್ಮಿ ನಮ್ಮ ಕೆಜಿ ಕಮ್ಮಿ ಉಂಟು ಪೌಡರ್ ಸಿಂಗಲ್ ಯೋಜಿ ಕುಡಂಜಿ ಪೌಂಡ ಖಾರ ಜಾಸ್ತಿ ಮತ್ತೆ ಹೊರಟರ ಈಗ ಟೇಸ್ಟ್ ಕೊಡ್ತಿದ್ವಿ ನಿಮ್ಗೆ ಎಂತ ಮಾರಿ ಒಂದು 10 ನಿಮಿಷ ನಿಲ್ಲಿ ಹಿಂಗ್ ಮಾಡ್ಕಾತ ಚಿಕನ್ ಗೆ ನಾವು ಮಸಾಲ ಹಾಕಿ ರೋಸ್ಟ್ ಮಾಡೋದು ನೀವು ಹಿಂಗ್ ಮಾಡ್ಕಾದ ನಾವಿಲ್ಲಿ ರೆಡಿ ಮಾಡ್ತಿದ್ವಿ ಅದು ಬೆಂಕಿ ನೀರ್ ಹಾಕಿ ಅದ್ರಲ್ಲಿ ಎಂತ ಬರ್ಲಿಕ್ಕಿಲ್ಲ ಗಿಡ ಅದು ಖಾಲಿ ಇದು ಮಾತ್ರ ಕೆಂಡ ಮಾತ್ರ ಇವರದ್ದು ಬರ್ಲಿ ಯೂಟ್ಯೂಬ್ ಅಲ್ಲಿ ನಮ್ದು ಯೂಟ್ಯೂಬ್ ಅಲ್ಲಿ ಬರ್ತೀರಿ ನೀವು ಆಯ್ತಾ ಹೊರಡ ನಿಕ್ ಹೊರಡ ಎಲ್ಲ ಆಯ್ತಾ ಪೂರೈಕೆ ಮಾಡಿ ಎಲ್ಲ ಕೇಟರಿಂಗ್ ಎಕ್ಸ್ಪರ್ಟ್ ಅಂತ ಮಾರೆ ಪಲ್ಯ ಕೂಡ ನಿಗಲೆ ಫಸ್ಟ್ ಕೇಂದ್ರ ಆತಜ ಮಾರೆ ಬರೋದು ನಿಗಲ ಕರ್ಮ ರಾಜ್ಯ ಬಂದಿದೆ ಕ್ಯಾಟರಿಂಗ್ ಮಸಾಲ ಮಲ್ಪ ಕಂದಿನ ಮಾರೆ ಸಾಮಾನು ಇಡ್ತೀವಿ ನಿಗಲೆ ಫಸ್ಟ್ ಬರೋದು ಕೇಂದ್ರ ಮಾರೆ ಓಲ್ ಕೈ ಕೊಡ್ತೀವಿ ಗೊತ್ತುಂಟ ಅವಳು ನಾವು ಟ್ರಕ್ಕಿಂಗ್ ಹೋದ ನಾನಿಲ್ಲ ಹೋಗ್ಬೇಕು ಈಜಿನಾಗಲೇ ಬಂದ್ವಿ ಪೂರ ಆರ್ಡರ್ ಪೂರ ಆರ್ಡರ್ ಉಲ್ಟಾ ತಿರ್ಗಾದ ಬಾಡು ಬೋಕ ತುಪ್ಪ ತುಪ್ಪ ಕಾಸ್ಟ್ಲಿ ತುಪ್ಪ ಕಂಡ್ರೆ ಒಡೆ ಹೋತ ಗೊತ್ತ ನಿನಗಲ್ಲಿ 4 ಸಾರಿ ಬಲಿ ಬರ್ತದೆ 10 ರೂಪಾಯಿದ ಒಂದಕ್ಕೆ ಕಾಸ್ಟ್ ಒಂದಕ್ಕೆ 200 ರೂಪಾಯಿದ ಪೆಟ್ರೋಲ್ ಪೋಣೆ ಕಲಿ ರಡ್ಡು ಗಾಡಿ ದನ್ನ ಒಂಜಿ ಗಾಡಿಗೆ 100 ಅಂದ ಬೊಕೊಂಜಿ ಗಾಡಿ ಕುಡಿಂಚಿ ರಾಪೆಲ್ ಹೊಡ್ಗೆ ಉಂಡ ಚೂರು ತುಪ್ಪ ಭಯಂಕರ ತುಪ್ಪ ಚುಚ್ಚಿದೆ ಅವು ಒಂಜಿ ಪದ್ಯ ಇರ್ತುಂಟು ತುಪ್ಪ ಜರಿ ಜರಿ ಅವೇನ ಮಾವಿನ ತುಪ್ಪ ಜರಿ ಜರಿ ಮಾವಿನ ಮಾಟಿ ಹತ್ತು ಮಾಡವು ಅಲ್ಲ ಮಾವಿನ ಮಾಟೆ ಮಾವಿನ ವಾಟೆ ಎತ್ತು ಮಾರೆ ಮಾವಿನ ಮಾಟೆ ಕಪ್ಪೆ ಕರ ಟ್ರ್ಯಾಕ್ಟರ್ ಸುಧಕರ
ಓಡು ಪನ ತೂವ ಅದು ತುಪ್ಪ ಬೂರುಂಡ ಹಾಂ ನೀರು ಬಿಡು అది కార్ దిగుల ಮೇಲೆ నీకు పోయి వాడుకంటే ಮಂಚತ್ತಿಗೆ ಅವು ಗೊತ್ತಾಗ್ಬಿಟ್ಟು ಅವಳು ಕಾರ್ ದಿ ಓಡ್ಸಿ ಮಾರ പോയി ഉണ്ട് തെക്കും ಒಂಜಿ ಬಕೆಟ್ ನೀರು ರೆಡಿ ಮಾಡ್ಕೊಳ್ಳವ ರಸನ ಫುಲ್ പോയി ಬೇಡ ಇಜ್ಜಿ ನೀರು ಬಾರ್ದು ನಾನು ಏರೋಣ ಮತ್ತೆ ಗಂಟೆ ಕಾರ್ ದೊಂಕಿ ಎರಡು ಮಾಡಿ ಬಿಡ್ತಿ ರಗಲೆ ಬಿಡ್ತಿ ನೀರು ಬಾರ್ದು ದಾಲ ಬಾಲ್ದಿ ರಸನ ಬಸಲ್ಲ ಟಾರ್ಚಿ ಫುಲ್ ಮಾಡ್ಕೊಳ್ಳ ಒಂಜಿ ಕಿಂಜ ಪೀಸ್ ಮುಲ್ದಕ್ಕದು പോയി ಮಸ್ತ್ ಗಿಂಜ ಮಸ್ತ್ ಕಿಂಜ ఇక్కడ నీళ్ళు వస్తున్నది ಜಸ್ಟ್ ಬೂರ್ದು ಬಚವಾಣ ನಾಲ್ಕಲ್ಲಿ ಬಚಾವ್ ಮಲ್ತೆ ಏನಾಯ್ತು ಗೊತ್ತುಂಟಾ ನಮಗೆ ಯಾನ್ ಇಂಚದಿ ಒಂದಿತ್ತದ ಒಂದು ಲೂಸ್ ಆದ ಇಡೀ ಉಂಟು ಇದು ಒಂದು ಫಸ್ಟ್ ನೀರು ಬಾರ್ದು ಎಂಕಲ್ ಪೂರ ಎಂತ ಆಂಡ್ ತೆಕ್ಕ ಮುಂದೆ ಬರ ನೀರು ಪಾಡ್ದು ಪೂರ ತೆಕ್ಕದು ಗಂಡ ಬರ ತೆಕ್ಕದು ಹೋಗ ಸಕ್ಸಸ್ಫುಲಿ ಎಂಕಲ್ ಒಂಜಿ ಆಂಡ್ ಇನಿ ತಂದೂರಿ ನಾಲ್ಕಲ್ಲ ತಂದೂರಿ ಆಂಡ್ ಅವ ಅಡಿಗಿದೀಯ ಸೈಡ್ ಎಲ್ಲ ನಮ್ಮ ಇಜ್ಜೆ ಕಾಣು ನಮ್ಮ ಎಲ್ಲೇ ಕಾಪುಡು ಮತ್ತೆ ಟೆಂಟರ್ ಜಪ್ಪರ್ ಉಂಡ ನಾಲ್ಕೊಳಗೆ ಟೆಂಟರ್ ಜಪ್ಪರ್ ಇದ್ದ ಆಲ್ಮೋಸ್ಟ್ Habibi, you want desi food? Come to home beach. ಪೂರ ಒಂದು ಚಿಲ್ಲಿ ಪೂರ भले Habibi. ಉಲ ಡೆಡ್ ಮಸ್ತ್ ಬರಲ್ಲ ಬರ್ಸ ನೀರು ಮೀನಕ್ಕ ಈಗ ಪೂರ ರೆಡಿ ಉಂಟು ಇಂಥ ವ್ಲಾಗ್ ಮಸ್ತ್ ಖುಷಿ ಆಂಡಿನಿ ಫುಲ್ ಎಣ್ಣೆ ದಿನ ಪೂರ ಆಂಡ್ ಈಗ ಇಲ್ಲಡೆ ಸುಕ್ಕ ಮಲ್ಕಂದಿತ್ತ ಅವು ಒಂಚೂರು ಆಯ್ತಾ ಬಡ್ಚಿಂದ ಪೂರ ಒಂದಾತನ ಲೈಕ್ ಎಂಗಲ ಒಂದು ಫ್ರೆಂಡ್ ಕೊರೊಂದಿಲ್ಲ ಒಂದು ಎಂಕಲ ವ್ಲಾಗ್ ಕಾಂಡೆ ಮರುವಂತೇಳಿ ಸ್ಟಾರ್ಟ್ ಮಾಡ್ದೆ ಎಂಕಲ ತುಯ್ಯರ್ ಇದ ಮುಟ್ಟ ಎಪಿಸೋಡ್ ಇಂತಿಯ ಈತ ಎಪಿಸೋಡ್ ತುಯ್ಯರ್ ಎಂಜಾಯ್ಮೆಂಟ್ ಮಲ್ದುಪ್ಪರ ಏನು ತುಪ್ಪ ಅಂಚೆನೆ ಒಂದು ಜಸ್ಟ್ ಒಂದು ಟ್ರೇಲರ್ ಅಂಡ ಎಲ್ಲ ಎಂಕಲ ಹಿಸ್ಟೋರಿಕಲ್ ಟ್ರೆಕ್ಕಿಂಗ್ ಎಲ್ಲ ಇಪ್ಪಿನಿ ಕೂಡ ಐತ ತೋಡ ಅಂಡ ನಿಗಲ ಒಂದು ವಿಡಿಯೋ ಕಂಟಿನ್ಯೂ ತೋಡ ಹಾಕೊಂಡು ಎಪಿಸೋಡ್ 2 ಬರೋಂದುಂಡು ಅವೆಲ್ಲ ವಾಚ್ ಮಲ್ಪ್ಲಿ ನಿಗಲ ಆಯ್ನ ಬೇಗ ತಿಕ್ಕುವ ಸಬರ್ ಕೈ ಮಲ್ಪ್ಲಿ ಲೈಕ್ ಬಟನ್ ಅಂಚಿನಿ ಪಂಚನ ಕಟ್ಟೆ ಬಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕ ಅಂಟಿಲ್ ದೆನ್ ಬೈ ಬೈ ಬಾಯ್ ಬಾಯ್ ನಿತಿನ್ ಅರೆ ಕೈ ತೆರ್ಕು ಬೈ ಬೈ ಗಂಟೆ ಎಕ್ಸಾಕ್ಟ್ ಉಂಡಿ ಗಂಟೆ ಏನೇ ಒಂದು ಗಂಟೆ ಬಂದೆ ಫಿನ್ಸ್ ಹೌದಾ ಗಂಟೆ ನಾವು